ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಇನ್ನಿತುಲೆ ಇನ್ನೊಂದು ಸೈಟದ ವರ್ಕ್ ಈ ರೀತಿಗೆ ಎತ್ತದನು ತುಳೆಗೆ ವರ್ಟೇಷನ್ ಆವಡು ಕಾರ್ಪೆಟ್ ಆವಡು ಪ್ರತಿ ಒಂಜಿ ಪಾಡ್ದ ನಾನು ಪೂರ ಫೈನಲ್ ಸ್ಟೇಜಿಗೆ ಎತ್ತಾವಡು ತುಳೆ ಪೂರ ಕಾರ್ಪೆಟ್ ಪಡಬಾರ್ದು ನಂದು ತುಳೆ ಕೋಟ್ ಸೀಲರ್ ಪೂರ ಪಾಡ್ತೇರು ಕ್ಯಾಬಿನ್ ರೆಡಿ ಮಂತೇರು ಸೋಕಡೆ ಲೈಟಿಂಗ್ಸ್ ಆವಡು ಪ್ರತಿ ಒಂಜಿಲಾತ್ ನೀಟಾದ ಮಂತೇರು ಕೆಲವೊಂಜಿ ಕಾರ್ಪೆಟ್ ದೇಗಿನ ಪೂರ ರಿಮೂವ್ ಅಂತಾರೆ ತುಳೆ ಈ ರೀತಿ ಆವೊಂದುಂಡು ಮುಳ್ಳು ತುಳೆ ಕೆಲವು ಇಂಟೀರಿಯರ್ದ ವರ್ಕ್ ಪೂರ ಬರೋಡು ಆವಡಾತೆ ಪೂರ ರೆಡಿ ಆವಡಾತೆ. ಪೂರಾ ಮೆಟೀರಿಯಲ್ ಸ್ಟಾಕ್ ಬಂದಿದ್ದೇವೆ ಪೂರ ಅದೇನು ಇನ್ಸ್ಟಾಲೇಷನ್ ಮನ್ಪೇರ ಒಂದೊಂದು ಸಾಫ್ಟ್ವೇರ್ ಕಂಪನಿ ಪಡೊಂದು ರೆಡಿ ಆವೊಂದುಂಡು ಎಂಪ್ಲಾಯಿನಾಗಲಿ ವರ್ಕ್ ಮನ್ಪೇರೋಸ್ಕರ. ಸೀಲಿಂಗ್ ಆವಡು ಲೈಟಿಂಗ್ಸ್ ಆವಡು ಪ್ರತಿ ಒಂಜಿಲ ಮಲ್ತೊಂದುಲ್ಲೇರು. ಹೇಳದಾಗುಳ್ಳೇರು ತುಲಂದು ಪ್ಯಾಂಟ್ರಿ. ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ಅಂದು ಇತ್ತೆ ತೋಜು ನಾವು ಕೋಟ್ ಸೀಲರ್ ಬಂದಿದೆ ಪ್ಯಾಸೇಜಿಗೆ ಈ ರೀತಿ ನೈಸ್ ಮಂತ್ ಮಾಡ್ತೀರಿ ಸಿಮೆಂಟ್ದ ಕಲರ್ದ ತುಳೆ ಎಂಚ ತೋಜನ್ ತುಳೆ. ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪಿ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಗ್ಲ ಬತ್ತೊಂದು.